ಒಂದು ಎಂಕುಲೆನ ಆಫೀಸ್ ಎಂಟರ್ಟೈನ್ಮೆಂಟ್ ಪೀಸ್ ಆ ರಿಜ್ಜಿನ ಲಕ್ಷ್ಮಣ್ ಸರ್ ತೂಂಡೆ ನಾನು ನೆಕ್ಸ್ಟ್ ಹೈಯರ್ ಮಾಡ್ತಾರೆ ಇಂದು ಇಂಗ್ಲಿಷ್ ಆಫೀಸ್ ತ್ರಿಮೂರ್ತಿ ರತ್ನ ವಜ್ರ ವೈಡೂರ್ಯ ಅಲ್ಲೇ ವೈಡೂರ್ಯ ಇರಂಚಿದೆ ಎಂದು ಹಲೋ ಮಾತ್ರೆಗಳ ನಮಸ್ತೆ. ಸೊ ಇನ್ನು ಡೈಲಿ ಲೈಫ್ ವ್ಲಾಗ್ ಮಲ್ಪಗ ಬಂದೊಳ್ಳೆ ಪಂಡೈತೆ ಡೈಲಿ ಲೈಫ್ ಅಂದ್ರೆ ಆಫೀಸಿಗೆ ಆಲ್ರೆಡಿ ರೆಡಿ ಆಗುತ್ತೆ. ಸೊ ಒಂದು ಆಫೀಸ್ ತಲ ವೀಡಿಯೋ ತೋಪಾಗ ಬಂದೊಳ್ಳೆ. ಸೊ ಏರ್ ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಹೇಳಿ ದಯಮಂತ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಬಿಡುದಿಲ್ಲ ಅಂಚನೆ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತು ಸಪೋರ್ಟ್ ನಮ್ಮಲ್ಲಿ ಪನ್ನೊಂದು ಬಲ ಏನೈತೆ ವ್ಲಾಗ್ ಶೇರ್ ಮಲ್ಪಗ. ಎಸ್ ಬ್ಲಾಗ್ ಸ್ಟಾರ್ಟ್ ಮಾಡಿ ಪ್ರತಿ ಸಲ ಪಂಪೆಂಗ್ಲೆಲ್ಲ ಅಮ್ಮ ಮನ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಒಂದು ಡ್ಯಾಂಡ್ರಫ್ ಲಾಂಗ್ ಹೇರ್ ತಿಕ್ ಹೇರ್ ಬ್ಲಾಕ್ ಹೇರ್ ಶೈನ್ ಹೇರ್ ಮಾತೆಲ್ಲ ಹೆಲ್ಪ್ ಆಪುಂಡು ನೆಕ್ಲೆಕ್ಲ ಬೋರ್ಡು ನಿಂತ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸಪ್ ಹಾಯ್ ಬಂದು ಮೆಸೇಜ್ ಮಾಡಿ ನಿಮಗೆ ಪೂರ ಡೀಟೇಲ್ಸ್ ಬರ್ಕೊಂಡು ಆ್ಯಂಡ್ ಮೋರ್ ರಿವ್ಯೂಸ್ ಆ್ಯಂಡ್ ಅಪ್ಡೇಟ್ಸ್ ಕಾದು ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಪೇಜ್ ಉಂಟು. ಸೊ ಚೆಕ್ ಮಾಡ್ಕೊಳ್ಳಿ. ಎಸ್ ಇದೆ ಸದ್ಯಗೂ ಆಫೀಸಿಗೆ ಬಿದ್ದಾಡ್ತೆ ಇದೆ ಆಫೀಸಿಗೆ ಹೋಗ್ತಾ ಇದು ಬೊಕ್ಕ ವೀಡಿಯೋ ಕಂಟಿನ್ಯೂ ಮಾಡ್ತೆ. ಓಕೆ ಸದ್ಯಕ್ಕೆ ಅಮ್ಮನಿಲ್ಲ ಅದೆಲ್ಲ ಬೈದೆ ಅಚ್ಚು ಬಯ್ಯ ಬರ್ಪಾಲು ಇನ್ನು ಮೂಲೆ. ಸೊ ತುಕ ಅದು ಮತ್ತೆ ಆಪನ್ ಬಂದು ಏನ ಗಾಡಿ ಕಾತೊಂದುಂಡು. ಸೊ ಇತ್ತೆ ಆಫೀಸಿಗೆ ಪೋಪಿನಿ ಮಾನ್ ಹಿಡಿದು ಇದು ಬಸ್ ಪೋಪಿನಿ ನೇಪಲ ಮುಖ ಕುಡ್ಲ ಮುಟ್ಟ ಪೋಂಡ ಅಪ್ಪ ಸಾಕಾದ ಪೋಪುಂಡು ಬೇರೆ ಬೇನೆ ಹಾಕೊಂಡು. ಸೊ ಅಂಚಾದ ಮಾನ್ ಹಿಡಿದು ಪೋಪುನಿ ಆಫೀಸಿಗೆ ಬೈದೆ ಮುರಾನಿ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತೀನಿ ಕಂಟಿನ್ಯೂ ಆಗ್ತದಲ್ಲ ಒಂದು ಎಂಕುಲೆನ ಆಫೀಸ್ ಎಂಟರ್ಟೈನ್ಮೆಂಟ್ ಪೀಸ್ ಸತ್ಯ ಸುಳ್ಳ ಆ ರಿಜ್ಜಿನ ಏನಾಗ್ತದ ರಿಜ್ಜಿನ ಆಫೀಸ್ ಫುಲ್ ಬೋರ್ ರಿಜ್ಜಿನ ಕಟ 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 ತಿಳ್ತದೆ. ಲಕ್ಷ್ಮಣ್ ಸರ್ ತೂಂಡೆ ನಾನು ನೆಕ್ಸ್ಟ್ ಹೈಯರ್ ಮಾಡ್ತಾರೆ ನನಗೆ 4 ಜನ ಅಂತ ಬರೀಲಿ ಗುಂತ್ಲೆ ಇಂದು ಇಂಗ್ಲಿಷ್ ಆಫೀಸ್ ತ್ರಿಮೂರ್ತಿ ರತ್ನ ವಜ್ರ ವೈಡೂರ್ಯ ಅಲ್ಲೇ ವೈಡೂರ್ಯ ವೈಡೂರ್ಯ ಮುತ್ತು ಮುತ್ತು ರತ್ನ ವಜ್ರ ವೈಡೂರ್ಯ ನಮ್ಮ ಚೀಫ್ ಜಾಬ್ ಚೀಫ್ ಎಡಿಟರ್ ಇಂದುಲ ಚೀಫ್ ಎಡಿಟರ್ ಆತ ಸೀನಿಯರ್ ಸೈಲೆಂಟ್ ಬಟ್ ಫುಲ್ ವೈಲೆಂಟ್ ಹಿಂದಿ ವಾಲಾ ಕನ್ನಡ ನೈ ಆತ ಅಂದ ಕನ್ನಡ ಒಂದು ಐಡಿಯರ್ಲಣ್ಣ ಒಂದು ಸಿದ್ಧಾರ್ಥ್ ಇಂದುಲ ಎಡಿಟರ್ ಮಾತು ಎಡಿಟರ್ ನಗ್ಲಿಲ್ಲ ಮೂಲು ಬಾಕಿ ನಗ್ಲಿ ಬೊಕ್ಕದ ಅಲ್ಲ ಪಂಡ್ರಂಡ ಓಲು ಓಲು ಒರಬಲ್ಲೆ ದೀಕ್ಷಾ ಡೇರಿಲ್ಲ ನಮ್ಮ ಇದು ಸಾರಿ ಆಶೀಷ ನಂಬರ್ ತಂದ ಇದು ಓ ದೇವರೇ ಬುರ್ತು ಎಂಜ ಇರಂಚಿದೆ ಎಂದು ಕರೆಕ್ಟಾಗಿ ಬಂದಿಲ್ಲ ಇಂಚು ಬುರಂದಿರು ಎಸ್ ಆಫೀಸ್ ದ ಬ್ಲಾಗ್ ಜಾಸ್ತಿ ವಿಡಿಯೋ ಮಾಡ್ತಾರೆ ಆಯ್ಜಿ. ಸೊ ಐದು ಬೊಕ್ಕ ಏನು ಬೈಯಗ್ ಜಂಬೂ ಸರ್ಕಸ್ ಪೋದಿತ್ತೆ ಚಿಕ್ಕಮ್ಮನಡೆಗೆ ಬಂದು ಪೋಯ್ದೆ ತೂನ ಚಿಕ್ಕಮ್ಮನ ಇಜ್ಜಂಡು. ಸೊ ಅಕ್ಕ ಮಾತ್ರ ಜಂಬೂ ಸರ್ಕಸ್ ಪೋದಿತ್ತೇರು ಅಂಚದಿ ಯಾಲ್ನ ಪೋಯಲ್ಲ ಅಚ್ಚುನ್ ಪಾತೊಂದು. ಸೊ ಐತ ಒಂಜಾತ ಕ್ಲಿಪ್ಪಿಂಗ್ಸ್ ಉಂಡು. ಸೊ ಒಂದು ಉಪ್ಪುನು ಪುತ್ತೂರುಡು ಮಹಾಲಿಂಗೇಶ್ವರ ದೇವಸ್ಥಾನದ ವಟಾರಡು. ಸೊ ಅಲ್ಪ ನಿಕ್ಲಿ ಜಂಬೂ ಸರ್ಕಸ್ಗೆ ಪೋಲಿ ಭಾರಿ ಎಡ್ಡೆ ಉಂಡು ನಿಜವಾದ ಟ್ಯಾಲೆಂಟ್ಗೆ ಹ್ಯಾಟ್ಸ್ ಆಫ್. ನಮ್ಮ ದೇಶದಕ್ಕೆ ಆಗ್ತದೆ ನೇಪಾಳ ಆ್ಯಂಡ್ ಆಫ್ರಿಕಾ ಮನ್ಪವನು ಪೂರ ನಮ್ಮ ದೇಶದಾಗಲೇ. ಸೊ ದೇಶವು ಅಂಡದಾನೆ ಟ್ಯಾಲೆಂಟ್ಗೆ ಹೂಲೊಂದಿಚ್ಚಿಗೆ. ಸೊ ಅಂಚದು ಫುಲ್ ಟ್ಯಾಲೆಂಟ್ ಸೂಪರ್ ಆಗ್ಲೇನ ಎಂಕೆ ಒಂಜಿ ತೂದು ಮೈ ಜುಮ್ಮ ಆತಂಡು. ಸೊ ಆತ್ ಎಡ್ಡೆ ಜಂಬೂ ಸರ್ಕಸ್ ಸೊ ವಿಸಿಟ್ ಮಾಡ್ಪಳೆ ಆ್ಯಂಡ್ ಒಂಜಿ ಪಂಡ್ರೆ ಇತ್ತಂಡು ದಾದ ಪಂಡ ಅಪ್ಪ ಡೋಂಟ್ ಮೆನ್ಪೆರ ಇಂದು ಓಲೆ ನಿಕ್ಲೆ ದಾದ ಪಂಡ ಜಂಬೂ ಸರ್ಕಸ್ ಪೋನಾಗೆ ಎಂಟ್ರಿ ಫೀಸ್ ನಿಕ್ಲೆಗೆ ಇಪ್ಪುಡು 300 ಬೊಕ್ಕ 200 ಬೊಕ್ಕ ಒಂಜಿ 150. ಸೊ ಚಿಕ್ಕಮ್ಮನಕ್ಕೆ ಪೂರ ಒಂದು ಆಲ್ರೆಡಿ ಪಾಸ್ ಇತ್ತು ನಕ್ಲೆಡ ಅಂಚ 4 ಜನಕ್ಕೆ ಫ್ರೀ ಎಂಟ್ರಿ ಇತ್ತಂಡು. ಯಾನ್ ಮಾತ್ರ 100 ರೂಪಾಯಿದ ಟಿಕೆಟ್ ಮಲ್ತೆ ದಾಯ ಪೊಕ್ಕಡೆ ಪಂದೆ ಒಂಜಿ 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 ಇಂದು ಜಾಸ್ತಿ ಆತೆ. ಸೊ 100 ರೂಪಾಯಿದ ಟಿಕೆಟ್ ಮಲ್ತೆ 500 ರೂಪಾಯಿದ ನೋಟು ಕೊರಿಯೆ 50 ರೂಪಾಯಿ ವಾಪಸ್ ಕೊರಿಯೆ ಗೊತ್ತಾಂಡೆ 300 ರೂಪಾಯಿ ನಾನು ವಾಪಸ್ ಕೊರಡತೆ 150 ರೂಪಾಯಿದು ಸಾರಿ ಏತು 300 ಟೋಟಲ್ ಕೊರಡು. ಸೊ 50 ರೂಪಾಯಿ ಕೊರಿಯ ಫಸ್ಟ್ ಲೆಕ್ಕ ಮಂತೆ ಪಿರ ಇನ್ನು ದಾದನ ಒಂಜಿ ಗಮ್ದಲ ಕಪ್ಪುಣದ ಇನ್ ಪಾರದ ಲೆಕ್ಕ ಮಂತೆ 300 ರೂಪಾಯಿದ ನೋಟ್ ಇತ್ತು ಮದಾನ ಎಂಕ ಕೊರೋನಾಗ ಇನ್ನುದು ಮಾತ್ರ ಮೆಲ್ಲ ತಿರ್ತು ಬಾರ್ದೆ
ಏರಿಗೆ ಡೊಂಗಿ ಅನ್ಪುಂಡಿಗೆ ಹೆಂಡೆ ಸೊ ವಾಪಸ್ ಕೊರಿ ಸೊ ಅಂಚ ಚೂರು ಮಂಗೆ ಮನ್ಪೇರು ಸೊ ತೂವಲ್ನೆ 5 ಬೊಕ್ಕ ನಿಖಲ್ ದಾದಾಂಡ ಬೋಡಿತ್ತಂಡ ಪಿದ ಇರ್ದೆ ದಾದಾಂಡಲ್ಲ ಕೊನಲೆ ದಾಯಪನ್ನಾಗ ಅಲ್ಪ ಪೋದಾಯಕ ನಿಕ್ಲಿಗೆ ಐಸ್ ಕ್ರೀಮ್ಗೆ ಲೇಸಿಗೆ ಬೊಕ್ಕ ಪಾಪ್ಕಾರ್ನ್ಗೆ ಮಾತ ಕನಪೇರು 40 ರೂಪಾಯಿ ಐಸ್ ಕ್ರೀಮ್ ನಿಕ್ಲಿಗೆ 5 ರೂಪಾಯಿಗೆ ತಿಕ್ಕೊಂಡು 10 ರೂಪಾಯಿ ಜ್ಯೂಸ್ ನಿಕ್ಲಿಗೆ 20 ರೂಪಾಯಿಗೆ ತಿಕ್ಕೊಂಡು ಸೊ 10 ರೂಪಾಯಿ ಅಂಚೆ ಜಾಸ್ತಿ ಮನ್ಪೇರು ಸೊ ಅಪಗಪ್ಪಗ ಬರ್ಪುಣೆ ಜೋಕ್ಲಿತ್ತಂಡೆ ಜಾಸ್ತಿ ಬರ್ಪೇರು ದೇತೊಲ್ನೆ ಪನ್ನೋದು ಬರ್ಪೇರು ತೆಕ್ಕೊಳ್ಳಿ ಮೇಡಮ್ ಅನ್ಪೇರು ಸೊ ಅವೊಂಜಿ ತೂವಲ್ಲೆ ಆತೆ ಬಂದಿರ್ತನ ಸೊ ಅದೊಂದು ಜಾತಿ ಕ್ಲಿಪ್ಪಿಂಗ್ಸ್ ಉಂಡು ಜಸ್ಟ್ ವಾಚ್.